ಆಯೋರಿ ವಿಷ್ಣು ಲಕ ಜೈದೆ ನಾನು ಬೊಕ ಶೇಷನಾಗಿನ ಅಂಚ ಜಾಗೆ ಮುಲ್ ತಟ್ಟು ಅನ್ಬಿಟ್ಟು ಬೊಕ್ಕ ಆಗ ಮದ್ನಂಡು ಲಚ್ಚಿಜ್ಜಲಂದು ಲಚ್ಚಿಜ್ಜಲು ಒಬ್ಬು. ಹಾಯ್ ಮಾತರೆಗ್ಲ ನಮಸ್ತೆ. ಸೊ ಎಂಕಲ್ನ ಇಲ್ಲಡಿನಿ ಅಗೆಲ್ದ ಗೌಜಿ ಗಮ್ಮತ್. ಸೊ ವರ್ಷದ ಅಗೆಲುಂಡು, ವರ್ಷಡೋರ ಆಪುನಂಚಿನ ಆಲ್ಮೋಸ್ಟ್ ಫೆಬ್ರವರಿ ಮಂತಡೆ ಆಪುನು. ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮತ್ತು ಜರ ದಯಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಬಿಡುದಿಲ್ಲ. ಅಂಚನೆ ವಿಜಯ ಕವಿತಾ ಸ್ಪಲ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮತ್ತು ಸಪೋರ್ಟ್ ಮಾಡ್ಲೆಪ್ಪ. ನಂದು ಬಲಿನಿದ ವ್ಲಾಗ್ ಶುರು ಮನ್ಪುಗ. ಎಸ್ ವ್ಲಾಗ್ ಸ್ಟಾರ್ಟ್ ಪ್ರತಿ ಸಲ ಪನ್ಪೆಂಕ್ಲಿಲ್ಲ ಅಮ್ಮ ಮನ್ಪುನ ನಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಉಂಡು. Dandruff, long hair, thick hair, black hair, shine hair, hair fall ಗೆ ಮಾತೆಗೆ ಹೆಲ್ಪ್ ಆಪುಂಡು. ಸೊ ನಿಕ್ಲೆಗ್ಲ ಬೋಡು ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ವಾಟ್ಸ್ಆಪ್ ಹಾಯ್ ಪಂದ್ ಮೆಸೇಜ್ ಪಾಡ್ಲೆ, ನಿಕ್ಲೆ ಮಾತ ಡೀಟೇಲ್ಸ್ ಬರ್ಪುಂಡು, ಓಕೆನಾ? ಎಸ್, ಇತ್ತೆ ಸದ್ಯಗು ಮಾತ ಪ್ರಿಪರೇಷನ್ಸ್ ಆವೊಂದುಂಡು. ಕೋರಿ ಅವನು ಪೂರ ಕಣತೆ ಎಕ್ಸ್ಟ್ರಾ ಕೋರಿ ಮಾತ ಐನ್ ಮಾತ ಕ್ಲೀನ್ ಮನ್ಪರೆ ಉಂಡು. ಬೊಕ್ಕೇನ ಪನ್ನಾಗ ಜಾಸ್ತಿ ವಿಡಿಯೋ ಮನ್ಪರ ಆಪುಜಿ, ದಾಯ ಪಂಡ ಮಾತ ಬರೊಂದು ಪೋಂದು ಪ್ರಿಪೇರ್ ಅದೇ ಅಂಚ. ಅದು ಗೊತ್ತು ಜೇರಂಡ ವಿಡಿಯೋ ಮಲ್ತೆರ್ಂಡ ಪಾಡುವೇನ ಅಂಚ. ಸೊ ಜಾಸ್ತಿ ವಿಡಿಯೋ ಮನ್ಪರೆ ತೂಪೆ. ಬೊಕ್ಕೇನ ಪಂಡ ಈ ಸಲ ಆಲ್ಮೋಸ್ಟ್ ಒಂಜಿ 100+ ಜನ ಸೇರ್ಬೇರು. ವರ್ಷಗ್ ಅಗೆಲ್ದ ಆತ್ ಜನ ಸೇರ್ಬೇರು. 16, 17. ಉಪ್ಪಟ್ಲ ಪಲ್ಯ ಅಲ್ಲ. ನೀರು ಪಡ್ದಾ. ಮಾತರೆಗ್ಲ ನೆರೊಂದುಲ್ಲ. ಆಯ್ತು ಬೂರೊಂದು ನನ್ನ ಗೊರಕೆ ಇಪ್ಪರ ಶುರು ಮಂತೆ. ಅಚ್ಚೋ ದಾತಮ್ಮ ಮೊಬೈಲ್ ಬೋಡಿ ಆಂಡ್ ಅಗೆಲ್ ಮಾತಾಂಡ್ ಅಗೆಲ್ಲ ವೀಡಿಯೋ ಮಂಕರ ಆಯ್ಜಿ ಇಂಕ್ಲೆಗ್. ಆಯೋರಿ ವಿಷ್ಣು ಲಕ ಜೈದೆ. ನಾನು ಬೊಕ ಶೇಷನಾಗಿನ. ಶೇಷನಾಗಿ ಹೀರೋ ಉಂಡು, ಲಕ್ಷ್ಮಿ ಉಂಡು. ಅವ ರಪ್ಪಗೆ ಲಕ್ಷ್ಮಿ ಉಂಡು. ಲಕ್ಷ್ಮಿ ಉಂಡು. ಅವು ಕೊಡ್ ಅಲ್ಲಿ ಅವು ಇಗ್ನೆ ಸೊನ್ನ. ಎನ್ನ ಇಂಚಿನ ಪಾರ್ಟ್ನರ್ಶಿಪ್. ಚೇತುಲ್ಲೆ ನಮ್ಮ ಚೇತು ಲಾಸ್ಟ್ ಓರಿ ನಿಂಬೆ ಮಾತ್ರ ಬೊಕ ಮಾತ ಪೋಯರು. ಬೊಕಂಬಿ ಚೇತುನ ಮೆಗ್ಗಿ ಕೀತು ಮಾತ ಪೋಯರು. ಹಾ ಹಾ. ಸಚಿನು ಸಚಿನು ಏ ఆయన ಗೊತ್ತುಜ ಸಚಿನ್ನ? ಸಚಿನ್ ನೇರೆ ಗೊತ್ತುಜ? ಸೆಟ್ ಆತಂದೆ, ಸೆಟ್ ಆತ. ಅಂಚ ಜಾಗೆ ಮುಲ್ ತಟ್ಟು ಅನ್ಬಿಟ್ಟು. ಬೊಕ್ಕ ಆಗ ಮದ್ನಂಡು ಅತ್ತ ಆಗ ಮದ್ನುಂಡ ಐಕ್. ಗಾಜು ಮುಚ್ಕೊಂಡು. ಇಲ್ಲು ಕಟ್ಟುವೆ, ಇಲ್ಲು ಕಟ್ಟುವೆ ಅಂಚ ಮದ್ನುಂಡ ಲೇ ಲಚ್ಚು. ಸಚಿನ್ ಮಾಮಗ ಮಮ್ಮೆ ಮದಿಮೇನ ಮಗ. ಅಂಗನವಾಡಿ ಕಟ್ಟರೆ. ಆ? ಅಂಗನವಾಡಿ ಕಟ್ಟರೆ ಜೋಕ್ಲನ ಮಗ. ಆ ಬಾಯ್ ಬಾಯ್. ಆತ ಪೋಯೆರ್. ಲಾಸ್ಟ್ ಗೋರಿ ನಿಮ್ಕುಲು ರೆಡ್ ಜನ ಮಾತ್ರ. ಬೊಕ್ಕ ವಿಘ್ನೇಶ್ ಅಂದಿರು ಮಲ್ ಮಾತ್ರಿಗ್ಲ ಬಾಯಿ ಪನ್ನೊಂದುಲ್ಲಾಲು. ಆ ಮೆಗಿಲ್ ರಡ್ಡು ಬಿದಾಡು. ಎಜ್ಜಿ ಸೀಮೈ ಗಂಡ ಲಾಸ್ಟ್ ಪಾಪ ಮಾತ್ರೆಲ್ಲ ಬರಸು ಬರಸದಿತ್ತ ಲಾಸ್ಟ್. ಓ ಲಚ್ಚು ಲೆಪ್ಪುನೆ ಕೊಪ್ಪ ಲೆಪ್ಪುನೆ. ಅವು ಪುಗ್ಗೆ ಪುಗ್ಗೆಗೆ ಇನ್ನ ಇನ್ನ ಪುಗ್ಗೆ ಕೊನಪ್ಪೇರ ಅಂದೆ ಪೋಲೆಪ್ಪ ಕಣ್ಣಲ್ಲ ಇನ್ನು ತುಂಡು ಮನ್ಪೇರು ಪಪ್ಪ ಪೋಲೆ. ಅತ್ತೆ ಲೆವೆಲ್ ನಾನು ಬೋರ್ ಅನ್ಕೊಂಡು. ಎಕಡೆ ಎಂಡ ಪಂಡೆ ವಿಘ್ನೇಶ್ ಅಣ್ಣ. ಓ ವಿಘ್ನೇಶ್ ಅಣ್ಣ ಎಂಡೆ ಕಡೆ ಬಂಡೆ ನೆಟ್ ಒಂಚೂರು ಬತ್ತದು ಪೊಟ್ಟೆ ಇರಲ್ಲ ಸರಿ ಹಾಕೊಡೋದು ಅತ್ತ ಆಯ್ ಪೊಟ್ಟೆ ನಾನು ಬಂಜಿ ಸಮೇತ ಹೋಗುದಿ. ಆಯ್ ಬೋ ನಾಲ್ ದಿನ ಬಲಿಪೆರೆ ಹೋಯ್ ರೈಲ್ ದಟ್ಟೆಡೆ ಬೊಕ್ಕೆಜ್ಜಿ ನಾಲ್ ದಿನ ಹೋಯ್ ಅದು ಶುರು ಬತ್ತಿ ಎನ್ನ ವಿಡಿಯೋ ಅನ್ಪೇಸ ಅಂತೆ. ನೋಡಿ ಗಾಯ್ಸ್, ಇಲ್ಲಿ ಆನಂದನ ನಮಗೆ ಇದ್ದಾನೆ. ನಮ್ಮ ತಾರವನಪ್ಪ. ಪಾಸಿಗೆ. ಪೂರ ಗಿಚ್ಚದ ಪೂರ ಗಿಚ್ಚದ ಒಬ್ಬ. ಸೀಮೈ ಗಂಡ. ಅಲ್ಲೇ ಸಚಿನ್ ಅಣ್ಣ. ಓಲಲಿ ಲಚ್ಚು ಒಲಲಿ ನಿಗ್ ಲಚ್ಚು ಯಾರ ಲಚ್ಚು ಚಲ್ ಲಚ್ಚು ಚಲಿಯಾ ಶೇ ಓಡಿ ಬಲ್ಲ ಲಚ್ಚು ಲಚ್ಚು ಚಲ್ ಏ ಲಚ್ಚು ನಡ್ಲಿ ಲಚ್ಚು ನಡ್ಲಿ. ಓ ವಿಘ್ನೇಶ್ ಅಣ್ಣ ಲಚ್ಚು ಚಲ್ ಓಲಲು ಲಚ್ಚು ಓಲಲು ಚಲ್ ಆಚಾರ ಮೂಲಿಗೆ. ಲಚ್ಚು ಚಲ್ ಅಂದು ಓಡಿ ಬಲ್ಲ ಓಲು ಇಚ್ಚಲತ ಲಚ್ಚು ಇಜ್ಜಲಂದು ಲಚ್ಚು ಬಾಬಾ ಪೋತ ಲಂಚಿಗೆ ಓಡೆ ಪಾಯಲ್ ಓಡೆ ಪಾಯಲ್ ಇಟ್ಟು ತುಯಾರ ಲಚ್ಚುನು. ಲಚ್ಚು. ಓ ಲಚ್ಚು ಇಜ್ಜಲಿಯಾ ಶಾ. ಲಚ್ಚು ಅಲ್ಲ. ಲಚ್ಚು ಒಲ್ಲಲು ಲಚ್ಚು ಇಜ್ಜಲಂದು ಲಚ್ಚು ಇಜ್ಜಲು ಈರೇರು ಒಬ್ಬು ಈರು ಲಚ್ಚು ಆ ಈರು ಲಚ್ಚು ಇಂಚಿ ತುಲ್ಲೆ ಈರು ಲಚ್ಚು ಲಚ್ಚು ಇಜ್ಜಲಿಗೆ ಲಚ್ಚು ಇಜ್ಜಲಿಗೆ ಮಗ ಲಚ್ಚು ಓಡೆ ಪೋತಲ್ ಮಗ ಲಚ್ಚು ಒಂದಾ ಶೇ ಪಲ್ಲಕ್ಲೆಡ ಪೋಲೆ ಪಂದ್ಲೆ ಸಚಿನ್ ಮಾಮಡ ಪಲ್ಲೆ ಪೋಲೆ. ಅక్కడ ಪನ್ಪುಣಿ ಲಚ್ಚು ಪಾಯಲ್ ಲಚ್ಚು ಪಾಯಲ್ ಲಚ್ಚು ಇಜ್ಜಾಲ ನಾನು ದುಲ್ಲ. ಆಲ್ಮೋಸ್ಟ್ 50+ ಜನ ಇತ್ತೆ ಮಾತ ಖಾಲಿ. ಅಣ್ಣ ಈತ ಮಲ್ಲ ಗೊಂಗೆ ಎಂತ ಓದಿಪಾಯ ಇಂದೆ ಲಚ್ಚು. ನೆಪ್ಪ ಎಕ್ಕಡಿಗೆ ಏನಪ್ಪ ಬತ್ತಿನ ಉಂಡು ಎಕ್ಕಡ ಕಟ್ಟ ಕಟ್ಟಿರತಿ. ಲಚ್ಚು ಓ ಲಚ್ಚು ಈತ ಮಲ್ಲ ಗೊಂಗ ಅಂತ ವಾರ. ಗಂಗ ಮಾಗಾಡು ಮಾಗಾಡು ಗೊಂಗೆ ದೊಡ್ಡೊಂಗೆ. లచ్చు లచ్చు అప్పు ఉంది. ಓಬೆ ಓ ಡೊಂಗ. ಲಚ್ಚು ಓ ಲಚ್ಚು ಲಚ್ಚು ಎಡ್ಡೆನಾ? ఉండనా ఒక్కడు ఉండనా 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 ఒక్కడు దైత కైతలే పో ಪಪ್ಪು పోయిరా ಓ ದೇವರೇ ಪಪ್ಪು పోదండతయ్య. ಬೊಗ ಪಿರೌಡೇರು ಮಗ ಅವು ಅವಲೇರು ಪಿರೌಡು. పోదంಡೆ. ಅಲ್ಲ ಪಪ್ಪ ಪಿರೌಡು ಅಲ್ಲೇರು ಮಗ. ಓ ಪಪ್ಪ. వచ్చి కుల్లులే. ದೂರ ಹೋಗ್ಬಿಡಿ, ಎಲ್ಲಿ ದೂರ ಹೋಗ್ಬಿಡಿ. వచ్చి ಹಾ ಕತ್ತ ಚಂದ ಮಾಮ ಉಂಟು ಪೋಚಿ. ಅವು ಲೈಟ್. ಎక్కడ ಪೋಗ್ಲು ಪಾತಿರಲು ಅಂಚ ಇಂಚ మన ಪಾತಿರಲು ದೀಪೆ ಸುಮತಿ ಅಕ್ಕ ಅವೇ ನಿನ್ನ ಮಾಮಿಗೆ ಏನಪ್ಪ ಸುಮತಿ ಅಕ್ಕ ಉಳ್ಳೆ. ಏನು ಏನು ಸುಮತಿ ಅಕ್ಕ ಅದು ಸಾಲಲು ನೀವು ಎಲ್ಪರ ಎಂಕ್ಲು ಸುದ್ದಿ ಮತ್ತಿದ್ದ. ಮುರಾಣಿ ಬತ್ತಿತ್ತೆರತಿ ಅಂಚನ. ಅದೇ ಪನ್ಪರಂದಿ. ಓ ಓ. ಜನ. ಲೆಪ್ಪುಲೆ ಲೆಪ್ಪುಲೆ. ಬೇಗ ತಿಂದಿನ ಜಾಸ್ತಿ ಆದ್ರೆ ಈಗ ಬೂರೊಂದದುಲ್ಲೆ ಬಂಜಿದಲ್ಲ ಏನ ಅಲ್ಲ ಅಲ್ಲ. ಆರು ತಿಂಗಳು ಸರಿ. ಡೆಲಿವರಿ. ಅಂಚರ ದೋಜು ನೂಜು ತಿಂಗಳ ಆತನ ಇತ್ತೇನೆ ಆಜಿ ತಿಂಗಳು ಡೆಲಿವರಿ. ಡೆಲಿವರಿ. I gym ಒಬ್ಬನೇ ನಾನು ಬೊಕ್ಕ ಬೊಕ್ಕದಾಯ್ತಾ? ಅನಂತಡಿ ಪೋಯಿನಮ್ಮ. ಪಪ್ಪಾಡೆ. ಲಚ್ಚು ಬಲ್ಲ ಮಗ. ಪಪ್ಪಾಡೆ. ಲಚ್ಚು ದದಿ ಲಚ್ಚು. ಲಚ್ಚು ಬಲ್ಲ. ಒಕ್ಕಡೆ ಶಾಡ ಅಂದಿನಿ ಪಪ್ಪಾಡೆ ಬಾಬು. ಪೋಯ್ ಮಗ ಏನ್ ಅರ್ಪೆ ಏನ್ ಅರ್ಪಿ ಪೋಯಾ ನಮ್ಮ ಜನ ಪೋಯಾ ಆ ಏನ್ ಪೋಪ ಆಯ್ತು ಪಪ್ಪೊಟ್ಟಿಗೆ ಅವ ಏನ್ ಪೋಡಾ ಏನ್ ಪೋಡ ಪಪ್ಪನೊಟ್ಟಿಗೆ. ಸಚಿನ್ ಅನ್ನ. ಆಯ್ತಂದ್ರೆ. ಪಪ್ಪಡಲ್ಲ ಬಡ್ಚಿ ಪಪ್ಪಡಲ್ಲ ಬಡ್ಚಿ. ಅಂದೆ ಅಲ್ಲ ಕುಜಲ್ ನಿಖಲ್ ಬಂಡ ಬೋಲಿ ಅಂತ. ಬಾಯ್ ಆಯ್ತಾ ಏನ್ ಪಪ್ಪ ಪಪ್ಪನೊಟ್ಟಿಗೆ ಏನ್ ಪಪ್ಪನೊಟ್ಟಿಗೆ ಪಪ್ಪ ಏನ್ ಪಪ್ಪನೊಟ್ಟಿಗೆ ಪಪ್ಪ ಏನ್ ಪಪ್ಪ ಪೋಡ ಪಪ್ಪನೊಟ್ಟಿಗೆ ಏನ್ ಪಪ್ಪನೊಟ್ಟಿಗೆ ಪಪ್ಪ ಏನ್ ಪಪ್ಪನೊಟ್ಟಿಗೆ ಪಪ್ಪ ಬಾಯ್.